ಈರ್ ತೂದುಪ್ಪಾರು, ಈರ್ ಮಸ್ತ್ ತೂದುಪ್ಪಾರು. ದುಂಬುದ ಒಂಜಿ ತಾವುನ್ ತೂತಾರು, ಈರ್ ಸಾನೊಲೆನ್ ತೂತಾರು. ಆ ಸಾನೋಗ್ಲೇಗ್ಲ ಇತ್ತೆ ಬರ್ಪುಣಂಚಿತ್ತಿನ ಆಯಕಟ್ಟದ ಸಾನೋಲೆಗ್ಲ ಮಸ್ತ್ ವ್ಯತ್ಯಾಸ. ಸರಿಯಾ? ದೇವರೇನ ದೀಪಿನ ಜಾಗಡ್ ದೈವನ್ ದೀಪಿನಂಚಿನ ಸ್ಥಿತಿ. ದೇವರನ್ನ ಒಂಜಿ ಆಯಕಟ್ಟು ಬಂಪಿನ ಪ್ರಮಾಣ ಬಂದ್ಮಿ ನಮ್ಮ ತೂತ ಅವೇ ನೆಟ್ಟು ದೈವ ಆರಾಧನೆ ಉಂಡು. ಇತ್ತೆ ದೈವನೇ ದೇವರಂದು ನಮ್ಮ ಪನ್ಪ ಅಪಂಡ ಈ ಎಂಚಿನ ಅನ್ಪೇರು ವೈದಿಕ ಪರಂಪರೆಗ್ ನಮ್ಮ ದೈವಾರಾಧನೆ ಕೊನೊಂದುಲ್ಲನ ಅತ್ರ ಪೋಂದುಂಡ ಬಲ್ಲಿ ಅವು ಬಲ್ಲಿಯ ಅವು ದಾಯ ಬಲ್ಲಿ ಪನ್ಪಿನ ಪ್ರಶ್ನೆ ನೂದು ಬರ್ಪುಂಡು. ಇತ್ತ ದಾಯ ಬಲ್ಲಿ ಇಂದು ದಾಯ ಬಲ್ಲಿ ಇಂದು ಬಂದಾಗ ಕೂಡೊಂಜಿ ಆತ ಆ ಕೇನು ನಕಲೆಗ್ ಏನಡ ಒಂಜಿ ಸಾರ ಪ್ರಶ್ನೆಲು ಉಂಡು. ಓ ದಾಯ ಬಲ್ಲಿ ಇಂದು ಪನ್ಪಿನ ಅಂಚಿತ್ತಿ ನಾವು ಕೇಂಡಾಯ್ತು ಒಂದು ಸಾರ ಪ್ರಶ್ನೆಯಲ್ಲಿ ಏನಡ ಉಂಡು, ಸಾರ ಪ್ರಶ್ನೆಲ ಉಂಡು, ಐಕ್ ಉತ್ತರಲ ಉಂಡು, ಉತ್ತರಲ ಉಂಡು ಖಂಡಿತವಲ್ಲ. ಇಂದು ಇತ್ತ ತೂಲೆ ಈರು ಈರು ಹೆಚ್ಚಿನ ಕಡೆ ಆಲೋಚನೆ ಉಂಟು. ಈತ ಇಂದು ಬಣ್ಣಗ ಆಡ ಈ ಎಂಜ ಬದಲಾವಣೆ ಚೆಂಡೆ ಕೊಲಳು ಎಲ್ಲ ಪ್ರತಿ ಒಂಜಿಲ ಬರ್ರ ಸಾಧ್ಯತೆ ಉಂಡು ನೆಕ್. ಎಂಕಲ್ ಒಂಜಿ ಕ್ಷೇತ್ರ ಏನಿದೆ ಉದಾಹರಣೆ ಒಂಜಿ ಲಕ್ಕೇಸಿರಿ ಸಾನ್ನಿಧ್ಯ ಉಂಡು. ಬಾರಿ ಒಂಜಿ ಬ್ರಾಣೇರ್ನ ಆರಾಧನೆ, ಭಾರಿ ಭಯಭಕ್ತಿದ ಬ್ರಾಣೇರ್ ಆರ ರಕ್ತೇಶ್ವರ. ಅವಳು ಎಪಲ ಭಜನೆ ನಡಪು. ಅವಳು ರಕ್ತೇಶ್ವರಿಗೆ ಒಂಜಿ ಸುತ್ತ ಭಜನೆ ಅನ್ಪಲ್ಲ. ಅವಳು ಒಟ್ಟಾಪಿನೇ ಪೊಂಜನಕುಲು ಜೋಕುಲು ಬರ ಒಟ್ಟಾಪಿನೇ ಭಜನೆ. ಅಪ್ಪಗಕುಲು ಅನ್ಪೇರು ಎಂಕುಲು ಒಂಜಿ ಸುತ್ತ ಎಂಕಲ್ನ ದೇವರಿಗೆ ಒಂಜಿ ಸುತ್ತ ಭಜನೆ ಅವು ದೈವ ಬರ್ಚಿ ಅನ್ಪೇನು. ಅವಳು ಭಾರಿ ಕನನೀರು ದೆತ್ತದು ದೈವದ ಅವೇ ರಾಧ ಮಲ್ಪನು ದೈವ ಬರ್ಚಿ ಬಂಡ ಆತು ಬಾ ಭಾವುಕ ಭಕ್ತಿದಕುಲು. ಇತ್ತು ಎಂಕುಲೈಕ್ ಒಂದುವನೆ ಒಂದುವನೆ ಕೆಲವು ಸರ್ತಿ ಮನ್ಪನೆ ಅವು ಎನ್ ನಮ್ಮ ಇಂಚ ಕೊನೋಲಿ ಆಪುಣ ಇದು ಸರಿ ಅಂಡ ಸರಿ ಮನಡು ಮೂಲ ಕಟ್ಲೆಲು ತಪ್ಪಂದಿಲಕ ತೆಂಬರೆದಾಂತೆ ನಾದಸ್ವರ ತೆಂಬರೆ ಇತ್ತದು ನಾದಸ್ವರ ಪೂರ ಇತ್ತದು ಒಂದೇನು ಮಲ್ತಂಡ ಒಂಚೂರು ಹೊಂದಾಣಿಕೆ ಮಲ್ಪಲೆ ಒಂದೇನು ಬುಡ್ದು ಅವೇನು ಮಲ್ಪೆರೆ ಬಲ್ಲಿ ಮನ್ಪಲೆ. ಅತ್ತ ಒಂದೇನು ಬುಡ್ದು ಮಲ್ಪೆರ್ಲ ಬಲ್ಲಿ ಅವೇನು ಅಂಚೆನೆ ಅವು ಇನಿಕಿತ್ತ ಇರೆಗ್ ಭಜನದ ಎಂಚಿನಾತನಗೆ ಅನ್ನಗ ಭಜನೆ ಮನ್ಪುಡು ಐತನೆ ಐನ ವ್ಯಾಪ್ತಿದ ಉಲಾಯಿಡ ಉಪ್ಪು. ಉಲಾಯಿಡು ಬೋಡು. ಆ ವ್ಯಾಪ್ತಿನ ಬುಡ್ದು ಪೋದು ಇನಿ ಬೇತೆ ಬೇತೆ ರೀತಿಡು ಭಜನೆ ಮನ್ಪೋಡು. ನಮ್ಮ ಸಂಸ್ಕಾರ ನಮ್ಮ ಸಂಸ್ಕೃತಿ ಐನು ಒರ್ಪೋಡು. ಐನು ಒರ್ಪೋಡು ಬಣ್ಣದ ಪೂರ ಕೊಡ್ಲ ಕೊನೊಂದು ಭಜನೆ ದಿಂಡ ಮೇಂದಿದವಲ್ಲ ಕೊನೊಂದು ಭಜನೆ ದೀಪ ಅಂದು ಸತ್ಸಂಗದ ರೂಪೋಡು ನಮ್ಮ ಮನ್ಪ ಸತ್ಸಂಗದ ರೂಪೋಡು ಇತ್ತು ನಂದ ಸರಿ ಸರಿ ಸರಿ. ಅವಳು ಭಜನೆ ಪೂರ ಆದು ಒಂತೆ ಪೊಡ್ತಾನಗ ಕೋರಿ ಮೀನು ಬಾಟ್ಲಿದ ಪೂರ ಅಣ್ಣಗ ಅವು ಬಾರಿ. ಈ ಭಜನೆದ ಅರ್ಥ ಎಂಚಿನ ಅರ್ಥ ದಾದುಂಡು. ದಾದಾಂಡು. ಅರ್ಥ. ಅತ್ ಬದಲಾವಣೆಲು ಬೋಡು ಬಂಡದು ಭಜನೆಲು ಬೋಡು ಬಂಡದು ಪೂರೆನ್ನ ಪೂರ ರೀತಿಡ್ಲ ವೇರು ನಾವು ತಪ್ಪು ಪನ್ಪುಣಿಯಾನು ಹೂವು ಏತು ಉಂಡು ಆತಿ ಮತ್ತ ಇತ್ತಂಡ ಬಗೆಟ್ ಎಡ್ಡೆ. ಒಂತೆ ಎಚ್ಚರಿಕೆಡು ನಮ್ಮ ತೂವೋಡು. ಖಂಡಿತವಾದ್ಲ ಎಚ್ಚರಿಕೆ ಬೋಡು ಬಕ್ಕ ಕೊಡಿ ಅಡಿಕ್ ಭಜನೆ ಕನೋಡ್ಚಿ ಬೊರ್ಚಿ ಕೊಡಿ ಅಡಿಕ್ ಭಜನೆ ಹ್ಮ್ ಹ್ಮ್ ಬೊರ್ಚಿ ಇಂದ ದಯಪನ್ನಾಗ ಎಲ್ಲವು ಬೇತೆ ಬೇತೆ ರೀತಿಗೆ ಪೋಯರೆ ಸಾಧ್ಯತೆ ಎಲ್ಲ ಉಪ್ಪುಂಡು. ಕೊಡಿಯಳಿತ ಕಟ್ಟು ಪರಂಪರೆ ಪೂರ್ವ ಪರಂಪರೆ ದಾದುಂಡು. ಆತು ಅವು ಬತ್ತಂಡ ಯಾವ ಯಾವ ಐಟ್ ಇತ್ತ ಬದಲಾವಣೆ ಆತುಂಡು ಬಾತು ಜಿಂದತ್ತು ಇತ್ತನೆ ಆತು ಬದಲಾವಣೆಲೆ ಪರಿವರ್ತನೆ ಆದೇ ದೈವಾರಾಧನೆ ಕಟ್ಟು ಉಂಡು. ಐಟ್ಲ ಒಂತೆ ಆಡಂಬರ ಅಂದ್ ಬಣ್ಣಗ ಬೇತೆ ಬೇತೆಗಳು ಬೇತೆ ಬೇತೆ ರೀತಿಯ ಮಂತೊಂದು ಪೋಂದುಲ್ಲೇರು. ಪ್ರತಿ ಒರಿಲ ಈತ್ ತೆರಿಲೆ ನಮ್ಮ ಅಪ್ಪೆಗ್ ನಮ್ಮ ಎಂಚ ಗೌರವ ಕೊರ್ಪನ ಅವೇ ರೀತಿಡ್ ನಮ್ಮ ಕೊಡಿಯಡಿ ನಮ್ಮ ಊರ್ದ ದೈವ ನಮ್ಮ ಊರ್ದ ದೇವಸ್ಥಾನ ಅಂದೆಕ್ ಪೂರ ಆ ಸ್ಥಾನಮಾನನೇ ಕೊರೊಂದು ಪೋಯಿ ಐಕೊಂಜಿ ಗೌರವ ಬೇತೇನೆ ಉಂಡು. ಬೊಕ ಆಪುಂಡ ಇಜ್ಜ ಪನ್ಪುಣಂಚೆತ್ತಿ ನಾವು ಎದೆ ತಟ್ಟಡು ಅತ್ರ ಒಂಜಿ ನೂದು ಪ್ರಶ್ನೆ ಕೇನರೆ ನೂದು ಜನಕ್ಕೆ ಸಾಧ್ಯತೆ ಉಂಡು. ಇತ್ತೆ ಈರ್ ಪಣ್ಪ ಲೆಕ್ಕೊಡು ಆಯಿನಾತ್ ಅವು ನಂಗೆ ಅಗತ್ಯ ಹೆಚ್ಚು. ಅಗತ್ಯ ಇಜ್ಜಿ. ಅಗತ್ಯ ಹೆಚ್ಚು. ಬೇತೆ ಕಡೆಟ್ ಉಂಡು ಐಕ್ ಐತನೆ ಏನ ಜಾಗಲು ಉಂಡು. ಜಾಗೆ ಉಂಡು ಅವುಲೇ ಮಲ್ತದ ಏನ ಬೆಳೆಪೋಡು. ಎಡ್ಡೆ. ಬುಳೆಪೋಡು ಒಂಜಿ ವೇಳೆ ಅಂಚಿನ ಅನಿವಾರ್ಯ ಮಂಡ ಇತ್ತೆ ಅವೇ ಸಂಘಟನೆ ಅಕುಲೇ ಮಲ್ತೊಂದು ಬೋಪನೆ. ಅಕುಲೆ ಇತ್ತೆ ಕೆಲವು ಕಡೆ ದೈವಗ ಪ್ರಾರ್ಥನೆ ಮಲ್ಪನಾಗ ಬಟ್ರನಕುಲೇ ನೇಮ ಕೊರ್ಪಿನ ಉಂಡು. ಬಟ್ರನಕುಲೆ ಓಡೆ ಮುಟ್ಟಗೆಂಡ ಇಂಕುಲೊಂಜಿ ಕಡೆ ಒಂಜಿ ಬಟ್ರನಕುಲ್ನ ನೇಮ ಉಂಡು. ಅಕುಲು ಪಂಜುರ್ಲಿ ಮಂಡ ಜೀವ ಆಗ್ಲಿ ಅಕುಲು ಪ್ರಾರ್ಥನೆ ಅಲ್ಪನ ರಡ್ಡು ಮಂತ್ರ ಅನ್ಪೇರು. ಬೊರ್ಚಿ ಅನ್ಪಿನ ಆ ಪೂಜಿ ಬೊರ್ಚಿ ಪಣೇರೆ ಬರ್ಪುಜಿ. ಇಜ್ಜಿ ಅಕುಲು ಪ್ರಾರ್ಥನೆ ಬಂದಾಗ ಸುರು ರಡ್ಡು ಮಂತ್ರ ಪಂಡದೇ ಪ್ರಾರ್ಥನೆ ಅನ್ಪೇರು. ದೈವದಗಳು ಮಂತ್ರ ಅನ್ದು ಪ್ರಾರ್ಥನೆ ಅನ್ಪನಜ್ಜಿ ಮಂತ್ರ ಪಂಡದು ಪ್ರಾರ್ಥನೆ ಮನ್ಪೇರು. ಅಪ್ಪಗ ಬೊರ್ಚಿ ಅನ್ಪಿನ ಬೊರ್ಚಿ ಬನ್ರೆ ಆಪಿ ಅಂಚಿನ ಭಜನೆನೇ ಮಲ್ಪನಕುಲು ದೈವ ಒಂಜಿ ಭಜನೆ ಅನ್ಪೆ ಅನ್ಪೇರು. ಆ ಪೂಜಿನ ಬಂಡ ಅಂಚಂದು ಮೂಲ ಕಟ್ಲೆಲ್ ಒಂಜಿ ವ್ಯತ್ಯಾಸ ಒಂದೆ ಅವಿನೊಂಜಿ ಓಲ್ಲ ಪಂಡ ಅನಿವಾರ್ಯ ಆಪಿನ ಸಂದರ್ಭ ಮಲ್ಪನ ಸರಿಯಾ. ಇರೆಗ್ ಒಂಜಿ ಬಂಡರ ಜತ್ತದಾಪುನಂಚಿತ್ತಿನ ಓಲ ಬಂಡರ ಜಪ್ಪೋಡು ಮಲ್ಪು ಒಂಜಿ ಬಂಡರ ಜಪ್ಪೋಡು ದುಂಪಾಡು ಒಂಜಿ ಕೊಡಿ ಇಂದು ಆವೋಡು ದುಂಬು ಮಲ್ತದು ಅವಿನ ಮುಗಿತು ಬಿಡು. ಮುಗೀತು. ಯಾನೆ ಕೆಲವು ಸಾನ್ನಿಧ್ಯ ಯಾನೆ ಉಂತದೆ ಮಲ್ಪೊಡ್ಚಿ ನೀಕುಲು ಹೊಸ ಕಟ್ಟು ಮಲ್ತೊಂದು ಪೋಪಿನ ಬೊಡ್ಚಿ ಅವು ದೇವೇರ್ನ ಎತ್ತ ಎಂಕೆ ಕ್ವಶನ್ ಮಲ್ದೇರ್ ಅವು ದೇವೇರ್ನ ಅತ್ತ ಅವು ಉಂದು ಅತ್ತ ಅಂಜ ಅಂಚಂದ್ ಯಾನ್ ಪಂಡೆ ದೇವೇರ್ನನೆ ಪೂರ ದೇವೇರ್ ಎಲ್ಲ ಕುಡೊಂಜಿಲ ದೇವೇರ್ನನೆ ಬರ್ಪುಂಡು ಮೂಲುಂದು ಆ ಒಂದು ಪುಣಗ ಅವು ಆವು ಆಪುಂಡು ಎಲ್ಲ ನಂಗೆ ಪ್ರಶ್ನೆಗೆ ಉತ್ತರ ಕೊರಿಯರೆ ಅವಂದಿನ ಸ್ಥಿತಿಗೆ ಪೋಯರೆ ಬಲ್ಲಿ ಇರು ಕಟ್ಟಗಡೆಗೆ ಜನಕ್ಲೇ ಪಣಪನೆ ಒಂಜಿ ವೇಳೆ ಅಂಚನ ಅನಿವಾರ್ಯ ಅಂಡ ದೈವ ಆರಾಧನೆ ಬಂಡಾರ ಜಪ್ಪೊಡ್ಡ ದುಂಬು ದಪ್ಪೊಡ್ ದುಮ್ಮಲ್ಪ ಜತ್ತದ ಆಯಿ ಬೊಕ್ಕ ಅಂದ್ ಈ ವ್ಯವಸ್ಥೆ ಬಾರಿ ಮಲ್ಲೆಡೆ ಮಲ್ಪಲೆ ಮಲ್ಲೆಡ್ ಮಲ್ಪುಲೆ ಸೋಕುಡು ಮಲ್ಪುಲೆ ಐಗದಾಲ ಅಡ್ಡಿ. ಅಂದ್. ಇತ್ತೆ ಕೆಲವು ಕಡೆ ದೈವಾರಾಧನೆದ ಕಲಟ್ ಹ್ಮ್ ಪೂರ್ವ ಪರಂಪರೆದ ಕೋರಿಕುಂಟ ಅಂದಿಪ್ಪು ಹ್ಮ್ ದೈವ ಹ್ಮ್ ಕೋರಿಕುಂಟಾದಿ ಕೋರ್ದ ಕಟ್ಟ ಅಂದಿಪ್ಪು ಹ್ಮ್ ದುಂಬುದ ಕೋರ್ದ ಕಟ್ಟ ಇತ್ತೆ ನೇಮದಾನಿ ಕೋರ್ದ ಕಟ್ಟ ಆಪುಂಡು ಹ್ಮ್ ಕೋರ್ದ ಕಟ್ಟ ಅದು ನಮ್ಮ ಕೋರಿಮಿಂದ ವನಸು ಮಲ್ತು ಬರ್ಪ ಹ್ಮ್ ದೈವದ ಕೊಡಿ ಕೋರಿಮಿನ ಅಂಡ ಬೊಕ್ಕ ಆಯ್ತ ನೆಕ್ಸ್ಟ್ ಬೊಕ್ಕದ ವ್ಯವಸ್ಥೆ ಗೊತ್ತುಂಡೆ ಅಂದ್ ಬೇತೆ ಬೇತೆನೆ ಬರ್ಪುಂಡು ಅವು ಪೂರ ಬತ್ತದ ಮಲ್ತದೆ ದೈವಾರಾಧನೆ ವ್ಯವಸ್ಥೆ ಮಲ್ಪುನವು ಸರಿಯ ಕೋರಿ ಮೀನಿದ ದೈವಾರಾಧನೆ ಇತ್ತಿರಣಿ ಹಾ ದಾದ ಬಣ್ಣಗ ಕೋರಿ ಈ ರಕ್ತಹಾರ ಆವರ ಎಂಜಿನ ಉಂಡವು ದೈವಗು ಇತ್ತಿನವೇ ವಾ ದೈವೋಡು ತುಯ್ಯರೆ ಪೋಂಡಲ ಬೊಕ್ಕ ಬೊಕ್ಕನಗ ದೈವಗು ಇಜ್ಜಿ ಇಂದು ಮಲ್ದಿನ್ ಹಾ ಬೊಕ್ಕ ಬೊಕ್ಕನಗ ಇಜ್ಜಿ ಇಂದು ಮಲ್ದಿನ ಆಂಡ ಮೂಲತವಾದ ಏನು ಒಕ್ಕೆರೆ ಪೋಣಂದನ್ನಗ ಪ್ರತಿ ಒಂಜಿ ನಮ ಎಂಜಿನ ತಿಂತ ಆಹಾರ ಈ ನೆತ್ತಾಕುಲು ಅಕುಲು ಆ ಆಹಾರಡಿ ಮಲ್ದಿನ ಅಂಚಿತ್ತಿನವ ಮಲ್ದಿನ ಹಿಡ್ದವ್ರ ಆ ಈ ಕೊಡಿಯಡಿಕ ಪೋನಗಲ್ಲ ಕೋರಿ ಮೀನು ತಿಂದು ಪೋಪೇರು ಪೂರ ಆಂಡ ಬೊಕ್ಕೊಂಜಿ ದೆತೊನ್ ನಾವು ಒಂಚೂರು ತೂವೊಂಡೋಣ ದಯಕೆನ್ನಗ ಅವು ಐಕ್ ಇಜ್ಜಾನಿನ ಐಕ್ ದುಂಬು ಅಮೃತ ಪನ್ಪಿನ ಅಂಚಿತ್ತಿನ ಕಲೀನ್ ಒಂಚೂರು ದೀವಂತೇರು ಪನ್ಪಿನ ಅಂಚಿತ್ತಿನ ಉಂಡು ಸತ್ಯ ಅವೇನು ದೀವಂತೇರು ಐದು ಪಕ್ಕ ಬದಲಾಯಿನ ಸ್ಥಿತಿ ಇಟ್ಟು ಅವೇನು ಈತೆ ಕುಟುಂಬದ ಇಲ್ಲಲ್ಲ ಪೋ ತುಯರೆ ಪೋಣಂದನ್ನಾಗ ಅವು ಜಾಸ್ತಿ ಅವೊಂದು ಉಂಡು ಇತ್ತೆ ಇತ್ತೆದ ಒಂಜಿ ಕಾಲಘಟ್ಟ ಬನ್ನಾಗ ಅವು ಪೂರ ಮಸ್ತ್ ಇತ್ತೆದ ಕೆಲವು ಬದಲು ಮಲ್ತೊಂದುಲ್ಲೇರು ಅವು ನಿಕಲ್ಲಕಂತಿನಕಲ್ಲ ಮತ್ತೆ ಎಡ್ಡೆ ಸಲಹೆ ಇಡದ ಅನ್ನ ಒಂಜಿ ರೀತಿದ ಅವು ಬದಲಾವಣೆಯಲ್ಲಿ ತೋಜೊಂದುಂಡು ಖಂಡಿತವಾದ್ಲ ಅವು ತೋಜೊಂದುಂಡು ಅಂತೂ ಅವು ಅತ್ತು ಬೊಕ್ಕ ಕೋರಿ ಮೀನು ತಿಂದು ಬರ್ಪಿನವು ಕ ಐಕ್ ಇಜ್ಜಿ ಅವು ತಿನ್ನದು ಬರ್ರೆ ಬಲ್ಲಿ ಪನ್ಪಿನವು ದುಂಬುಡು ತಿಂಚಿಲ ಇಜ್ಜಾಂಡು ಹ್ಮ್ ಹ್ಮ್ ಇತ್ತೆ ಇತ್ತೆ ಕೆಲವು ಕಡೆಕ ನೀನು ಮಂತೊಂದುಲ್ಲೇರು ಅವು ಸರಿ ಅತ್ತು ಕುಡೊಂಜಿ ಮಲ್ಲ ರಾಜನ್ ದೈವದ ಕಲ ಇಪ್ಪುಂಡು ಹ್ಮ್ ಕಲ ಇತ್ತದ ಅನಗ ದೈವ ದರ್ಶನ ಗುಂತುವೆ ಈಗ ಪದ್ನಾಜಿ ಕಟ್ಲೆದನ ಬಗ್ಗೆ ಪಾತೆ ಅಂದ್ ಅಂದ್ ನಮ್ಮ ಕಟ್ಲೆಲ್ ಓಡೆ ಇತ್ತು ಹ್ಮ್ ಮಾತೆರ್ಲ ಬರ್ಪಿನ ದೈವಗ ಮಾಲೆ ಪಾಡ್ನ ಹ್ಮ್ ಒಂದು ಸರಿಯ ಅಂಗಿ ಪಾಡ್ದಿಪ್ಪೇರು ಓಡೆ ಪೋದಿಪ್ಪೇರು ಅಕುಲು ಮುಟ್ಟುದಿಪ್ಪೇರು ಬಸ್ ಇಟ್ಟ ಕಾರ್ಡ ರೈಲ್ಡ ವಿಮಾನಡ ವೈಟ್ಲ ಬತ್ತಿಪ್ಪೇರು ಮಾತೆರ್ಲ ಬತ್ತದ ಒಂಜಿ ದೈವಗು ಇಲ್ಲೆಚ್ಚಿದ ದೈವ ಅದಿ ರಾಜನ್ ದೈವ ಏರೆ ಆದಿಪ್ಪಾಡು ಹ್ಮ್ ಮಾತೆರ್ಲ ಬತ್ತದ ಒಂಜಿ ಪೂತ ಮಾಲೆ ಪಾಡ್ನ ಸರಿಯ ಇತ್ತೆ ಕೆಲವೊಂಜಿ ರಾಜನ್ ದೈವದ ಕಟ್ಟಡ ಮಾತೆರೆಗ್ ಮಾಲೆ ಪಾಡ್ರೇನೆ ಇಜ್ಜಿ ಗಡಿ ಬತ್ತನಕಲು ಮಾತ್ರ ಗಡಿ ಬದ್ನಗಳು ಮಾತ್ರ ಗುತ್ತಿನಕ್ಲೆಗೆಲ್ಲ ಇಜ್ಜಿ ಇಜ್ಜಿ ಬಾಕಿದಕಲು ಮುಟ್ಟುದು ಕೊರಡು ಮುಟ್ಟುದು ಮಾತೆರ್ ಮುಟ್ಟುದು ಕೊಡ್ದು ಒಂಜಿ ಗಡಿ ಮಾಲೆ ಬತ್ತಿನಕಲು ಮುಕ್ಕಾಲ್ ದಿನಕಲು ಮುಕ್ಕಾಲ್ ದಿನ ಕೆಲವು ಕೋಡಿಡು ಮಾಲೆನೇ ಪರಕೆ ಉಂಡು ಅಂತ ಮಾಲೆನೇ ಪರಕೆ ಹಾ ಅವು ಅಕುಲೇ ಪೋದು ಪಾಡ್ನ ಅಂಚೆತ್ತಿನ ಕೆಲವು ತೂತೆನ್ ಕಲ ಉಂಡವು ಅವು ಅಕುಲೇ ಪೋದು ಪಾಡಿರು ನೆಟ್ ಆನು ಪೊಣ್ಣು ಪನ್ಪಿನ ಭೇದ ಇಜ್ಜಿ ಹಾ ಅಪ್ಪೆ ಪಂಡದ ಎನ್ನದು ಪಾಡ್ನ ಅಂಚೆತ್ತಿನವು ಕೆಲವು ಕಡೆಟ್ಟು ಇಜ್ಜಿ ಕೆಲವು ಕಡೆಟ್ಟು ಉಂಡು ಇನಿಕ್ಲ ಉಂಡು ಕೆಲವು ಕಡೆಟ್ಟಿತ್ತೆ ಯಾನು ಈ ಅವು ಈರ್ನೊಂಜಿ ಶೋಧನೆ ಪ್ರಕಾರ ಪೊಸತ್ತಾದ ತಯಾರಾತಿನ ದುಂಬೆ ಇತ್ತಂಡ ದುಂಬುಡ್ದು. ಇತ್ತುಪ್ಪ ಪರಂಪರೆ ದುಂಬುಡ್ದು ಇತ್ತುಪ್ಪ ದುಂಬೂಡ್ದೆ ಹಾ ದುಂಬುಡ್ದೆ ಅವಳು ಅವು ಬಾಲೆ ಕೊರ್ಪುನವು ಯಾನು ತೂಯಿನ ಯಾನು ಪೋಯಿನ ಕಲಟ್ಲೆಡ್ ಬನ್ನಿ ಯಾನು ಅವಳು ಪ್ರತಿ ಒಂಜಿ ಎಂಜವನ್ ಪೇರು ಯಾಯೆಂಬೆ ಭೇದ ಭಾವ ದಾಲ ಇಜ್ಜಿ ಪ್ರತಿ ದುಂಬುದ ಒರಿಲ ದೈವದ ಪ್ರಮಾಣಡು ಬರ್ಪುಂಡು ಲೋಕೇಶ್ ಅಣ್ಣ ಹಾ ಏಳು ಪ್ರಾಯದ ಶಿಶುರ್ದು ಎಲ್ಪ ಪ್ರಾಯದ ಪರಬೇರು 7 ವರ್ಷದ ಉಲಾಯ್ದ ಜೋಕುಲು ಹ್ಮ್ ಎಲ್ಪ ವರ್ಷದ ಮಿತ್ತದಕುಲು ದೈವಗು ಸ್ಪರ್ಶ ಆರಿಜ್ಜಿ ಹ್ಮ್ ಪಂಡ ಎಲ್ಯ ಬಾಲೆ ಬೂರ ಹ್ಮ್. ದೈವದ ಮಡೆ ಮೈಲಿಗೆ ಉಂಡತ್ತೆ ಹ್ಮ್ ಅವು ಮಡೆ ಮೈಲಿಗೆ ಐಕೋಸ್ಕರ ದೈವನು ಜಕ್ಕೆಲ್ದು ಕೊರ್ಪಿರತೆ ದೈವನು ಪತ್ತ ನಲಿಪುನು ಅಂದ್. ಬಾಲೆ ಜಕ್ಕೆಲ್ ದೀಪನೆ ಯಾನವಿನ ದಾಯ ಬಲ್ಲಿಗೆಂಡ ದೈವಗ ಪ್ರಮಾಣ ಹ್ಮ್ ಏಳ ಪ್ರಾಯದ ಶಿಶುರ್ದು ಎಲ್ಪ ಪ್ರಾಯದ ಪರಮೆ 7 ವರ್ಷದ ಮಿತ್ತದಕ್ಲೆಗೆ ದೈವದ ಕೊಡಿ ಇಟ್ಟಿಡು ಐತ ಉಳೈದಕ್ಲೆಗೆ ನಮ್ಮ ದೈವದ ಕೈಟು ಕೊರ್ಪು ನಾವು ದೈವನ ಬಾಲೆನ್ ಜಕ್ಕೆಲ್ಲ ಬಿಡೋಣ ಹ್ಮ್ ಅಕ್ಲಿಗೆ ಅಪ್ಪೆಲ್ಲೆಗೆ ಬಾ ಸ್ಥಿತಿಯೋ ಭಾವುಕತೆ ಬರು ತಪ್ಪತ್ತೆ ಎಂಗಲ ಅಪ್ಪೆ ಬತ್ತ ಆಂಡ ತಪ್ಪು ಒಂದು ಬಣಪನ ಪೂರ್ವ ಪರಂಪರೆ ಉಂಟು ಅತ್ತೆ ಅವು ಉಪ್ಪೆರ್ಲ ಯಾರು ಈರ್ ಪಣ್ಣಂಚಿತ್ರ ವಿಚಾರ ಉಪ್ಪೆರ್ಲ ಅವು ಪ್ರಮಾಣ ಉಂಡು ಅಂಡ ಇರೆಗ್ ಮಾಂಕಾಳಿ ದೇವಸ್ಥಾನ ನಮ್ಮ ಕಿನ್ನಿಪದವದ ಅವಳು ಬಾರಿ ಪೂರ್ವ ಪರಂಪರೆ ಹಿಡ್ದಿಂಚಿ ತೊಟ್ಟಿಲ ಬಾಲೆ ಬಾಲೆ ಜಕ್ಕೆಲು ಕೊರೋಡು ಅವಳು ಹರಕೆ ಮಲ್ತಿನ ಅವಳು ಎತೋ ಜನ ಜೋಕುಲು ಇಜ್ಜಾದಿನಕುಲು ಐದೇರು ಅಕ್ಲಿಗೆ ಪ್ರತಿ ಒರಿಯಾಗಲ ಅವಳು ಆತಿರಡಿ ಯಾನ್ ಪೋಯಿನಡ್ ಯಾನ್ ತೆಂಚಿ ಪತ್ ಪದ್ದೇನು ಮೋರ್ಸೋಡ್ದಿಂಚಿ ಯಾನ್ ಪೋಂದುಲ್ಲೆ ಅವಳು ಅವಳು ಪಂಡಿನ ಆಪುಂಡೆ ಆತನೆ ಅವಳು ಜೆನ್ನೆ ಪಾಡ್ನ ಕೆಲವು ಕಟ್ಟಕ್ರಮಗಳು ಉಂಡು ಅವಳು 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 ಬಾಲೆ ತೊಟ್ಟಿಲ ಬಾಲೆ ಕೊರಡು ಬಾಲೆಗೆ ಜಕ್ಕೆಲ್ಡು ಬಾಲೆನ್ ಕೊರಡು ಬಾಲೆನ್ ತೂಂಕೊಡು ದಯಪನ್ನಗ ಮಾಕಲ್ದಿನ ಕಟ್ಟಡೆ ಉಂಡವು ಒಂಜಿ ಆ ಬಾಲೆ ಜಪುಡವನ ಮಾನವ ಕೆಲವೊಂಜಿ ಪೂರ ಪೊಸತ್ತು ಕಟ್ಟು ಬರ್ಪುಂಡು ಲೋಕೇಶಣ್ಣ. ಈ ತವೆನೇ ಪನ್ಪುಜಿ ಅವಲ ಅಂದ್ ಪೂರ ಪೊಸತ್ತು ಕಟ್ಟು ತೂಂಕನಂದು ಉಜ್ಜಾಲು ಕಟಿಲ್ ದಪ್ಪೆ ಉಳ್ಳಾಲ್ತಿಗ್ ಯಕ್ಷಗಾನೋಡು ಅತ್ತಂದೆ ನೇಮುಡು ಏತುಮಲ್ಲ ರಾಜಂದಿತ್ತೆ ಕಣಂತೂರದ ಉಳ್ಳಾಲ್ದಿಗಲ ಉಳ್ಳಾಲ್ದಿ ಹೊತ್ತು ತೂಂಕನಂದ ಉಜ್ಜಾಲುಗಳು ತೂಂಕನಂಚಿತ್ತನ ಕ್ರಮ ದೈವದ ಕಲುಟು ಆದಿಡಿಜ್ಜಾನ್ ಪೊಸತ್ತಾದಿ ಆಡಂಬರಗುವರ ಸೃಷ್ಟಿ ಆತನ ಹೊರತಾದ ಯಾನ ಒತ್ತು ಪಣ್ಪಿನ ಅವು ಕುಳ್ಳುದಾಯಿಬಕ್ಕ ಕಾರ್ಣಿಕ ಭಾವುಕತೆ ಅವು ಪೂರ ಹೆಚ್ಚಾವು ಯಾನ ಸರಿ ತಪ್ಪುದು ವಿಮರ್ಶೆ ಆದಿಡು ಅವು ಇಜ್ಜಾನ್ ಆದಿಡಿತೆ ಯಾತ ಮಲ್ಲ ಉಳ್ಳಾಲ್ತಿಡೆ ಮಲ್ಲ ಉಳ್ಳಾಲ್ತಿ ಪಂಡ ಚಿಪ್ಪಾರು ಕಣಂತೂರು ಪೈಯೊಳಿಗೆ ನಮ್ಮ ಉಳ್ಳಾಲ್ತಿನ ನಮ್ಮ ಉಳಿಯ ಇಂಚಿತ್ತಿನ ಕ್ಷೇತ್ರದ ಅಕ್ಕಲಿಗೆ ಒಂಜಿ ತೂಂಗನದ ಉಜ್ಜಲ್ಲು ಕುಲ್ಲಾವನ ಅಂಚಿತ್ತಿನ ಕ್ರಮ ಕುಲಿಚ್ಚು ಇತ್ತಂಡ ಆಟೋಡು ನಮ್ಮ ಉಳ್ಳಾಲ್ದಿಗೆ ನಮ್ಮ ಕಟಿಲಪ್ಪೆ ಉಳ್ಳಾಲ್ದಿನ ಒಂಜಿ ತುಂಗನದ ಉಜ್ಜಲ್ಲು ತೂಂಗುನ ಬುಡ್ಂದಂಡ ಉಜ್ಜಲ್ಡು ಕುಲ್ದು ತೂಂಕುದು ಪನ್ಪುನ ಕ್ರಮಕುಲು ಪೂರ್ವ ನುಡಿ ಒಂದೊಂಜೊಂಜಿ ಪೊಸತ್ತು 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 ಬತ್ತಿನ ಅವು ಪೊಸತ್ತು ಬತ್ತಿನನೆ ಅವು ಪೊಸತ್ತು ಬತ್ತಿನ ಪಣೊಂದುಲ್ಲರ ಅವು ಪೊಸತ್ತು ಬತ್ತಿನ ಅವು ಸತ್ಯ ಅವು ಇಜ್ಜಾಂಡ ಇಂಚ ಇಂಚ ಪೂರ ಆನಗ ಈಗ ಕಟ್ಟುಗಟ್ಲೆಲು ಕ್ರಮೇಣ ಆನಗ ವ್ಯತ್ಯಾಸ ಒಂದು ಲೊಕೇಶನ್ ಭಾರಿ ಪೊರ್ಲಾಂಡ್ ಈರಡ ಪಾತಿರ್ನಾಥ್ ಮುಗಿಯಂದಾಯಿಗಂಡ ಸ್ಪಷ್ಟವಾದ ಬೊಕ್ಕ ಈರ್ನ ಮನಸ್ಸಿಡಿ ಎಂಚಿನ ಉಂಡು ಅವೇ ನೀರು ಎಂಚ ಪಣಪರ್ ಜನಕ್ಲೆಗ್ ಒಂಜಿ ಅರ್ಥ ಆಪಿಲೆಕ್ಕ ಅವೇ ನೀರು ಭಾರಿ ಶೋಕು ಪಣಪರ್ ನಮ್ಮ ಒಂಜಿ ಮಾಧ್ಯಮ ಗೀರು ಒಂಜಿ ಎಂಕ್ಲೆಗ್ ಆಸ್ತಿ ನನ್ನ ದುಂಬುಗಲ ಇರು ನಮ್ಮ ಟಿವಿದ ಈ ಕಾರ್ಯಕ್ರಮ ಗೀರು ಬರೊಂದಿಪ್ಪೊಡು ದುಂಬದ ದಿನ ಇರ್ನೊಂಜಿ ರಾಜಕೀಯ ಜಗತ್ತದ ಬಗೆಟ್ ನಮ್ಮ ಪಾತೆರಂಡು ಇರು ಮಸ್ತ್ ಬದುಕಡು ಸಂಕಷ್ಟೊಡ್ದು ಸಂಕೀರ್ಣ ಪರಿಸ್ಥಿತಿ ಇರ್ದು ಒಂಜಿ ಒಂಜಿ ಒರಿಯಾಗ ಆದರ್ಶ ಆದ ಒಂಜಿ ವ್ಯಕ್ತಿಗೆ ಆದರ್ಶ ಆದ ಉಳ್ಳಾರಿ ಈರು ಎಂಕ್ಲೆಗ್ ಇರು ಕುಲ್ದು ಇರಡ ಪಾತೆರ್ನವ ಎಂಕಲ್ನ ಭಾಗ್ಯ ಎಂಗ್ ನನ್ನೊಂಜಿ ಭಾರಿ ಖುಷಿ ಎನ್ನ ಭಾರಿ ಆತ್ಮೀಯರ್ಲಿ ನಾನು ಮುಖಸ್ತುತಿ ಮಣ್ಣಮನತ್ ಅಂಚ ದಿನತೀರ ಕಾರ್ಯಕ್ರಮ ಬೈದರು ಎಂಗ್ಲ ದೈವಾರಾಧನೆದ ದೈವದ ಕಲ ಕಾರ್ಯಕ್ರಮ ಕೊಂಜಿ ವಿಭಿನ್ನವಾದ ದೈವ ಮಧ್ಯಸ್ಥಿಕೆ ಬೊಕ್ಕ ದೈವದ ಕಟ್ಟುಗಟ್ಟಲೆದ ವ್ಯತ್ಯಾಸದ ಬಗೆಟ್ ಈರ್ನ ಜ್ಞಾನನು ಪಟ್ಟೊಂಡರು ಇರಗ ಸಮಸ್ತ ವೀಕ್ಷಕ ಬಂಧುಗಳು ನಮಸ್ಕಾರ ಉಡಲದಿಂಗಿನ ಕೃತಜ್ಞತೆದ ಸೊಲ್ಮೆಲನ ತಂದೆ ಮಲ್ತೊಂದಲ್ಲ ವೀಕ್ಷಕ ಬಂಧುಗಳೇ ಬಾರಿ ವಿಶೇಷವಾದ ದೈವಾರಾಧನದ ಕಲ ಪಣಪುನವು ಐಕ್ ಬೇಲಿ ಕಠಿಣ ಕುಲಿಜ್ಜಿ ದೈವಾರಾಧನದ ಆದಿ ತುಯಿನ ಕುಲಿಜ್ಜಿ ಅಕ್ಕಸ ಭೂಮಿ ತೂ ನೀರು ಗಾಳಿ ಒಂದು ಉಂಡಾಯಿನ ಕಾಲುಡೆ ದೈವಳು ಉಂಡಾತ ಪಣಪುನವು ನಮ್ಮನ ನಮ್ಮ ಹಿರಿಯಾಕಲ ನಂಬೊಳಿಕೆ ಹಿರಿಯಾಕಲು ಪಾಡ್ದುಕೊರ್ನಂಚೆತ್ತನ ಕಟ್ಟು ಅಪ್ಪೆ ಪಾಡಿ ಪಜೆ ಮಡಿಪೆರೆ ಆಪುಜಿ ಅಮ್ಮೆ ಬಿರುಕಿನಂಚಿತ್ತಿನ ಕಾಸು ಗೆಣ್ಪೆರೆ ಆಪುಜಿ ಪಣಪುನಂಚಿತ್ತನ ಕಟ್ಟು ನಮ್ಮ ನುಡಿಕಟ್ಟಲು ಎಂಚೊಂಡ ಅಂಚ ದೈವಾದನ ಕಲಟ್ಟು ವಿಶಿಷ್ಟವಾಯಿನ ವಿಶೇಷವಾಯಿನಂಚಿತ್ತಿನ ಒಂಜಿ ವೈಚಿತ್ರ್ಯಪೂರ್ಣವಾಯಿನಂಚಿತ್ತಿನ ಒಂಜಾತ ಘಟನೆಲುಲ್ಲ ಉಪರ ಅಳತೆಗೆ ಎಕ್ಕುನವತ್ತು ಆಂಡಲ ನಮ್ಮ ಹಿರಿಯ ಪೆರಿಯಾಕುಲು ಆ ರೀತಿ ಒಂಜಾತ ಕಟ್ಟುಪಾಡನ ಮಲ್ತೊಂದು ಬತ್ತೀರು ಅವೇನು ನಮ್ಮ ಒಂಜಾತ ಅನುಕರಣೆ ಮಲ್ಪೊಡು ಆಯ್ತ ಒಟ್ಟಿಗೆ ಆ ಅನುಕರಣೆ ಅನುಸರಣೆ ಒಂಜಿ ತಪ್ಪು ದಿಕ್ಕಿಗೆ ಪೋಂದಿರಕ ಜಾಗೃತೆ ಮಲ್ಪೊಡು ಪಣಪನ ಬಗೆಟ ಮಾತ್ರ ಈ ದೈವದ ಕಲಿತ ಚರ್ಚೆದ ಉದ್ದೇಶ ಹೊರತಾದ ಬೊಕ್ಕೊರೆನು ದೂರನವು ಬೊಕ್ಕೊಂಜಿ ಕಲನ ನಿಂದನೆ ಮಲ್ಪನವು ಬೊಕ್ಕೊರಿ ಮಲ್ತಿನ ಸರಿ ಬೊಕ್ಕೊರಿ ನನ್ನೊರಿ ಮಲ್ತಿನ ತಪ್ಪು ಪಣಪನ ಬೊಕ್ಕೊರಿನ ಒಂಜಿ ಎಲ್ಲೇ ಮಲ್ಪೆರೆ ಬೋಡಾದ ಮಲ್ಪನಂಚಿತ್ತನ ವಿಷಯತ್ತೆ ಒಂದು ದೈವದ ಕಲಕ ಮಾತ್ರ ಒಂಜಿ ಸೀಮಿತ ಆದುಂಡು ಪಣಪನ ಪಾತಿರನು ಪಂಡದು ನಿಗಲು ಮಾತಿರಲ ಸಾಮಾಜಿಕ ಜಾಲತಾಣಡು ಐತೊಟ್ಟಿಗೆ ನೇರ ಪ್ರಸಾರಡು ಪುರು ತೂಯಿನಂಚಿತನ ಮಾತ ವೀಕ್ಷಕ ಬಂದೊಳಗೆ ನನರ ಬೊಕ್ಕೊರ ಕೃತಜ್ಞತೆದ ಸೊಲ್ಮೆಲನ ಸಂದಯಿತ ಮಲ್ತಂದು ನಮಗ ಸೈಕಲ್ ಪ್ಯೂರ್ ಅಗರಬತ್ತಿ ಸಂದಯಿತ ಮಲ್ಪನಂಚಿತನ ಆಭರನ್ ಟೈಮ್ಲೆಸ್ ಜ್ಯುವೆಲ್ಲರಿ ಬೆಂಗಳೂರು ಮಗಳು ಒತ್ತು ಸಹಕಾರಡು ಸಹಕಾರ ಮಲ್ಪನಂಚುತ್ತಿನ ಪೊರ್ಲಕಂಠದ ದೈವದ ಕಲಾ ಕಾರ್ಯಕ್ರಮ ನಿರಂತರವಾದ ತುವೊಂದು ಪಿಲೆ ದೈವದ ಕಲಾ ಕಾರ್ಯಕ್ರಮ ಇನಿತ ದೈವದ ಕಲಾ ಕಾರ್ಯಕ್ರಮಗೂ ನಿಗಲ ಅನುಕೇನೊಂದು ಮುಗಿತಲ್ಲ ಚುಕ್ಕಿದೆಯೊಂದಿಲ್ಲೇ ಮಾತಿರಗ್ಲ ಸೊಲ್ಮೇಲೆ.